ತುಪ್ಪದ ಪೇಡ ಎಡ್ಡುಂಡು ಬೂಸ್ಟುದ ಪುದರೆ ಬರುತ್ತೇವೆ ಇತ್ತೇನೆ ತುಕ್ಕ ಬಂದೆ. Hi guys, welcome back to my YouTube channel. ಬುಗ ಮಾತೆನ್ ಚಲರು ಚಾಪುರ ಪಂತಂಡೆ ಎನ್ನ ಜಾತಿ ಅಂತ ಚಿತ್ತಲಕ್ಕಿನಿ ಇತ್ತೆಂತ ವೇ ಬೇಲೆ ಮುಂಜ ನಕ್ಕು ವೇ ಬೇಲೆ ಬುಕ ಈ ಬರ್ಸಗು ಪುರ ಪಿದೈ ಪುರ ಪಾರ ಎಡ್ಡೆನೆ ಹಚ್ಚಿ ಬರ್ಸಗು ದಸ್ಸಿನಲ ಹಾಕೊಂಡು ತಂಚ ಬರ್ಸಲ ಅಂಚ ಅದು ಸಣ್ಣ ಶಾಲೆ ಹಿಡಿದು ಬೈದಾಲ. ಅಂಚೆನೆ ನಮ್ಗೆ ಕೊಂಜಿ ಗಿಫ್ಟ್ ಬೈದಿದ್ದು ಅಂದ್ ಗಿಫ್ಟ್ ಪೂರ ಅಂದು ನಾನು ಅಲ್ಪ ಪೋಯ್ ಬುಕ್ಕ ಬಂದೆ ಇತ್ತೆ ದುಮ್ಮಗು ದಾದಿ ಗಿಫ್ಟ್ ಪಂಡೆ. ಅಂಚೆ ಇದು ಸಣ್ಣ ಶಾಲೆಗೆ ಪೋದು ಬತ್ತಿಂತೆ ರಜೆ ಬಂದು ಎಂತ ಶಾಲೆಗೆ ಪೋದು ಬತ್ತಾಳೆ ತೂಕೈತೆ ಬಂದ ಬರೀ ಪೋಯ್ ನಮ್ಮ ಪೋಯ್ ಗಿಫ್ಟ್ ದಾದ ಅಂತಕ ಸರ್ಪ್ರೈಸ್ ತುಲೆ ಗಾಯ್ಸ್. ಇನಿ ತುಲೆ ಯಾರು ತುಲೆ ನಮಕುಲೊಂಜಿ ಬತ್ತುಂಡು ಅವ್ಲ ಏರ್ನ ಪಲ್ಲೆ ನೀತಕ್ಕ ಮುಖೇಶ್ ಅಂಬಾನಿಂದೆ ಮುಖ ಪುದರೆ ಬರುತ್ತೇವೆ ಇತ್ತೇನೆ ದಾದುಂಡು ತುಕ ಬಲೆ. ಬಾಕ್ಸ್ ತುಲೆ ನಮ್ಮ ಮದಿಮೆಗೆ ಬೋಯ್ಜನ ಗಿಫ್ಟ್ ಅಂತ ಬತ್ತ ನಮ್ಮ ಓಪನ್ ಉಂಟು ಫಸ್ಟ್ ನಮ್ಮ ತುಲೆ ಓಪನ್ ಪರ ಪೂರ ಕುಳ್ಳೊಂದಿರು ಸುತ್ತಲ. ಇಂಚಿ ಇಂಚಿ ಫಸ್ಟ್ ಹಾಂ ಹಾಂ చెప్పండి. ಹಾಯ್. ఉంది దాదాపు రెండు తెలియంది ಮಿಕ್ಸರ್ ಹಲ್ದಿರಾಮ್ಸ್ ತಕೊಲ್ಲ ಇಲ್ಲಿ ಹಲ್ದಿರಾಮ್ಸ್ ಪಾಡ್ದೇನಪ್ಪ. ಚೆರಿಗುದುಂಬು. ಚೆರಿಗುದುಂಬುಯ. ಸೇಲ್ ಉಂದುಲ ಪಾಡ್ದೇರು ದಯವಂಡ ನಮ್ಮ తెలుసు ನಮ್ಮ ಅತ್ತೇನಿಲ್ಲ ನಮ್ಮ ಒಂಜಿ ತಿನ್ಪಂಡಿಗಡೆ ಪೂರ ಮುಳಿಂಚ ಸೇಲ್ ಇರ್ತಾರೆ. ಸರಿ. ಬಜಿ ಲೆಕ್ಕ. ಬಜ್ಜಿಲ. ಬಜಿ ಲೆಕ್ಕ. ಅಂದ ಐತಾನೆ ಮಿಕ್ಸರ್. ಅಂಚೆನೆ ಐತಾನೆ ಮಿಕ್ಸರ್. ಮಿಕ್ಸರ್ ಉದ್ದ ಬಜಿ ಲೆಕ್ಕ. ಎನಿ ಟೈಮ್ ಸ್ನ್ಯಾಕ್ಸ್ ಮಾಡಿ ಒಂದು ಪೂರ ಸೇಮ್ ಬಾಜಿ ಮಿಕ್ಸರ್ ಆಂಡ ಬೇತೆ ಬೇತೆ ಮಂಜಿ ಕಡ್ಡಿ ತುಲೆ. ಹಾಂ ಹಾಂ ದೀತೆ ನಾನೊಂಜಿ ಬಾಕ್ಸ್ ಸ್ವೀಟ್ ತಲೆ ಸ್ವೀಟ್ ಬಾಕ್ಸ್ ಬಿರೊಂಜಿ ಒಂದಿಂಚ ಇಪ್ಪರೆ ಆಣಿಂಚರಂದ್ರೆ ಏ ಚಿಗಲ ಬೋಡ್ತುಲೆ ಮಾತ ಇಂದೆ ತಲೆ ಕಾಯಿನ್. Sweet box. Coin ಲತಿಕ. Height ಒಂಜಿ ಕಾಯಿನ್ ಉಂಡು ತುಲೆ. ಒಳ್ಳಿದ ತೋಜ್. ಇಂದೆ ಗಣಪತಿ ಅದ. ಗಣೇಶ ಇದು ಪರಪಜ. ಗ್ಲಾಸ ಗ್ಲಾಸ. ತುಲೆ ಸ್ವೀಟ್ ಅದೇ ಕಾಜು ಬರ್ಫಿ ಬರ್ಫಿ ಬೊಕ್ಕ ಸ್ವೀಟ್ ಕೂಡ ಒಂದು ಮಾತ್ರ ಇಷ್ಟ ರೇಟ್ ಒಂದು ಮಾತ್ರ ಇಷ್ಟ ಅಂದು ಈತ ಬಗ್ಗೆ ತಿಕ್ಕಂಡೆ ಒಂದು ತಿಕ್ಕಡೆ ನಮ್ಮ ಅಕ್ಕ ಒಂದು ತಿಕ್ಕದ ಅಕ್ಕಾಗ ನಮ್ಮ ಮಲ್ಲ ಜನ ಅಪ್ಪಣೆ ತಿಕ್ಕದ್ರೆ ಒಂದು ಅಕ್ಕಾಗ ಅಕ್ಕಳ ಬೇರೆ ದಲ್ಪ ತುಲೆ ಮಲ್ಲ ಜನ ಆಂಡ್ ಈತ ಬಗ್ಗೆ ತಿಕ್ಕೊಂಡು ತುಲೆ ಈತ ಆಗ ತುಲೆ ನಮ್ಮೆದ್ದು ಜಾಸ್ತಿ ಇಂದ ಹಿಡ್ದು ಮಲ್ಲೊಂದು ಪುಚ್ಚಿ ನಮ್ಮೆದ್ದು ಪುಚ್ಚಿರು ತುಲೆ. ನಾನೈತೆ ಬಂದ್ಬಿಡೆ ಪೂರ ತೋಂದ್ಲೇರೆ ದರ್ಶನ ಮನ್ಪುಣೆ ಮಾತ್ರ ದಾಯಪಂಡ ಅಕ್ಕನ ಸುತ್ತು ಹಾಲು ನಮ್ಮನ್ನು ಉಡ್ಪುಜಲ ಹಾಲು ಅದೇ ಕೊರೋಡು ಅಂಚಿತ್ತೆ ನಮ್ಮ ಒಳಣ ಒಂಜಿ ಕೈ ಪಡ ಕೈತ ಗಂಟು ಪೊಲಿಪೋಳು ಬಡುಲ ಮೂಲೆ ಉಂಡು ರೆಡಿ ಆದ ತಲೆ ಈತು ಬಗ್ಗೆ ತಿಕ್ಕಂಡು ನಾನು ಅಂಚೆ ದಿಕ್ಕ ಅಂದೆ ತರ ಬಾಳ ಯಾಕ ಪೊಳಪೆರೆ ಸ್ಟಾರ್ಟ್ ಮಂತೇರು ಒರಿ ತೀಯರೆ ಬದಂತೆ ನಾನು ಇದ್ರ ಮಂತಿತ್ತು ಓ ಕಡೆ ಫ್ರೆಶ್ ಅಪ್ ಆದ ಒಂಜಿ ಬೇಳೆ ಪೂರ ಆದ ಈತ ತುಲೆ ಚಿನ್ನು ತಿಂದಿದ್ದಲಾಂಡ್ ಇಂದೆ ಪುಚ್ಚೆನ್ ತುಲೆಗೆ ಇಂಕೊಂಜಿ ತಿಕ್ಕಡೆ ಅದೇ ಪೂರ ಬೋಡು. ಕೊರ್ರಜ್ಜಿ. ಪೇಪರ್ ತೊಟ್ಟೆ ಆಗೋದು ನನಗೆ ತೊಟ್ಟೆ ನಿಜ ಕೇಣಿಗ ಕಾಣ ಅದೇ ಸಣ್ಣ ಮಂಗೆ ನಂದಗೆ ಏನ್ಯಾರ. ಎಡ್ಡೆಂಡು ತುಪ್ಪದ ಪೇಡ ಎಡ್ಡುಂಡು ಬೂಸ್ಟುದ ಬೂಸ್ಟ್. ತಿನ್ನೆ. ಬೂಸ್ಟ್ ಪೇಡ ಉಂಡು. ಸಾಹಿತ್ಯ ಮಂತ್ರ. ಬೂಸ್ಟ್ ಬೇಡ. ಬೂಸ್ಟ್ ಬಂಡು, ಬೂಸ್ಟ್ ಉಂದು. ನಾನು ಬೂಸ್ಟ್ ಬೇಡ ತಿನ್ನಲ್ಲ. ಪದ ಬೇಡ. ಬೂಸ್ಟ್ ಉಂಟು. ಎಡ್ಡುಂಡು, ಎಡ್ಡುಂಡು ಮಸ್ತ್. ఉందా? ಮಸ್ತ್ ತುಪ್ಪ ಕೊರ್ತಿದ್ದಾರೆ, ಈ ರೀತಿ ತಿನ್ನೆ ಇಲ್ಲ. ಒಡ್ಡುಂಡು ಬೇಡ, ತುಪ್ಪ ತುಪ್ಪ ಅಲ್ಲಿ ಜಾಸ್ತಿ ಸ್ವೀಟ್ ತಿಂಡ್ರಲ್ಲಿ ಅಡ್ಡ ಯಾರು ತಿನ್ನಿನ್ನೆ ತೋರಿಸಿ ಅಲ್ಲ. ಅಂಡ್ ನಾನು ಚೂರು ಬೊಕ್ಕ ತಿನ್ಕಂದು ಸಣ್ಣೊಂಜಿ ಸ್ವೀಟ್ ತಿನ್ಪತ್ತು ತಿನ್ನೊಂದಲ್ಲ ಅಲ್ಲ. ಎಡ್ಡುಂಡು. ಫುಲ್ ತಿನ್ಪಾನ. ಪಕ್ಕಡ ಅಡಿಸಿ. ತಿನ್ಪ. ಎಲ್ಲ ರಜೆ ಉಂಡು, ಸಣ್ಣಿನ ರಜೆ ಉಂಡು, ರಜೆ ಉಂಡು, ರಜೆ ಉಂಡು ಅಂತ ಒಂದು ತಲೆ ನೀಸುಡು ಪಾಪ ದಕ್ಷಿಣ ರಜೆನೇ ಕೊಡ್ತಿದ್ದಾರತ್ತ. ಅಂತ ಅಷ್ಟು ಜೋರು ಬರ್ಸಿತ್ತನು, ರಾತ್ರಿ ಎಲ್ಲ ಕಿತ್ತನು, ಕಾಂಡೆ ಅನ್ನಲ್ಲ, ಆ ಜಂಟೆಲ್ಲ ಕಿತ್ತನು. ಅಂತ ಅನ್ನ ಶಾಲೆಗೆ ಬೋಡಾಂಡು ಇನಿಮಿನ ಬರ್ಸತ್ತನಲ್ಲಪ್ಪ. ಗೊತ್ತಿಜ್ಜಿ, ರಜೆ ಇಜ್ಜಿ ಅಲ್ಲ, ರಜೆ ಕೊರ್ಪುಜೇರು. ನೈ. ಮೂರು ಪನಿ ಪನಿ ಅರ್ಸಪ್ನ ತಾಯ್ತಿದ್ದೆ. ಬೋಯ್ತು ಬರ್ಸ ಬರೋದು ನಾನು ಹೆಂಚಿರ. ಚಂಡಮಾರುತಗೆ ಎಲ್ಲರದಕ್ಕ. ಹ್ಞೂ, ಒಲ್ಪ? ನ್ಯೂಸ್ ಪಾಡ್ದೇರು. ಒಲ್ಪ? ಮೂಲೆಗೆ. ಮೂಲೆಂಡ? ಮಂಗಳೂರು. ಅಂತ ನಿಪ್ಪಣ ಅಂದಿದೆ. ನಿಕ್ ಬೇಕಂತ ಬಾರಣ. ದೂರ ಚಂಡಮಾರುತ ವರ್ಣ. ಪನ್ನಂಪರ ಅಪ್ಜಿ. ಆಪುಂಡು. ಆಪುಜಿ ತೂಯೇರು. ಓಪನ್ ಅಂತವಾ? ಪರಂಚೇನೆ. ಆಯ್ತು. ತುರೆ ದಾಡಿ ಸಣ್ಣ. ಮುಂಚೆ ಲಾಗೇನು ಲೈಕ್ ಸ್ವೀಟ್ ಭಯಂಕರ ಉಪದ್ರ ಆಗ್ತದೆ. ಎಕ್ಸಾಮ್ ಎಲ್ಲ ತಿಂಬುಡು. ತೂಲೆ ಅವು ತೂಪ್ರಿಯಲೆಗೆ ಏನೇ ತಿನ್ಪುಲಕ್ ಆತಂದ. 15 15. ಅಂಚೆಂತುಲೆ ಸ್ವೀಟ್ ಪೂರ ತಿಂದಾಂಡ್. ಅಬ್ಬ, ಮಸ್ತ್ ತಿಂಡ್ರೆ ಪೋಯಿ ಜಾನಿ ಜನ. ಇಂಕ್ ಬಂಜಿ ಬೇನೆ ಒಂಚೂರು ಕಮ್ಮಿ ಆತು ಜಾಂಡ ಸ್ವೀಟ್ ತಿಂಡಾಣ. ಅಂಚಿತ್ತೆ ಬುಕ್ಕ ಜಾಸ್ತಿ ಆಂಡ ಬಂದು ಬುಕ್ಕ ಜಾಸ್ತಿ ಸ್ವೀಟ್ಲ ತಿಂಡ್ರಲ್ಲಿ ನಾನು ದಿನೋಲ ಒಂಜೊಂಜಿ ತಿನ್ಪುಂತೀನಿ, ಹೊರಗಡೆ ತಿನ್ಪಿಚ್ಚ. ಚಿನ್ನకు ಪುರಾಣ ಭಾರಿ ಇಷ್ಟ ಸ್ವೀಟ್ ಪಂಡ. ಕೂಲಿ ಪುರ ಪುರಿ ಬಂದಿನ ಕೂಲಿ ಪುರಿನ ಚಾಂಡ ಆತ್ ಸ್ವೀಟ್ ತಿನ್ಬೋದು. ಜಾನ್ಲೆ ಕೂಲಿ ಒಂಚೂರು ಬೇನೆ, ಅದಕ್ಕೋಸ್ಕರ ಒಂಜಿ ತಿನ್ನಾನು. ಅವು ಪ್ಯಾಕೆಟ್ ಓಪನ್ ಬಂದಿಚ್ಚಿ, ನಾನು ಓಪನ್ ಮನ್ಪೋಡು. ಅಂಚ ಅತ್ ಚಿತ್ತೆ ದೀತೀರ ಅಕ್ಕ ಅಕ್ಕ ಕೊರ್ಪುಣಿ ಅಪ್ಪಲ ಐದು ಜನ ಪೂರ ಖಾಲಿ ಅಪ್ಪುಣ ರನ್ನೆ ಪಂಡದು. ಅಂಚ ಒಂಜಿ ಇತ್ತೆ ರಾಮಾಯಣ ಒಂಜಿ ಒಂಜಿ ಸೀರಿಯಲ್ ತೀರುಂಡು, ಅಜ್ಜಿ ಗಂಟೆ ಸ್ಟಾರ್ಟ್ ಆಪುಂಡು. ಅಂಚೆನೆ ಕುಲೊಂದು ಮಾತೆಲ್ಲ ತುಪ್ಪು. ಅಂಚೆನೆ ವ್ಲಾಗ್ ದಂಡು ಮತ್ತೆ ನಿಕ್ಲೆಗ್ ವಿಡಿಯೋ ಇಷ್ಟ, ಪ್ಲೀಸ್ ಸಬ್ಸ್ಕ್ರೈಬ್, ಲೈಕ್, ಶೇರ್. ಬಾಯ್.